ಮಾತೆರೆಗ್ ಮೋಕೆದ ನಮಸ್ಕಾರ. ಬಂಜಿದ ಗುಜ್ಜರ್ಮೆ ಗಾತ್ರ ಜನ್ಮಭೂಮಿ ಬೊಡ್ತು ಕರ್ಮಭೂಮಿಗೆ ಪೆಚ್ಚೆದೀಯ ಆಂಡ ಜನ್ಮಭೂಮಿದ ತುಡಿಪು ಆ ಮಣ್ಣಡು ನೆಲೆಯಾಯಿನ ದೇವರಿನ ಕಾರಣಿಕೊನು ಸಿರಿವಂತಿಕೆದ ಸಂಸ್ಕೃತಿನ ಕಟ್ಟುಕಟ್ಲೇನು ಮಾನಿಪಾವುನ ಅಂಚನೆ ಉಡಲೋರ್ಮೆ ಸೊಲ್ಮೆ ಸಂದಾಯದ ಮಲ್ಪುನ ಅಂಗಲಾಪು ಈ ಉಡಲ ಆಸೆನು ಸಾಹಿತ್ಯದ ಮುಖವನ ಅರ್ಪಿಪು ಎಲ್ಲಿಯ ಪ್ರಯತ್ನನೇ ರಡ್ಡು ಪದಮಾಲಿಕೆ ಅಂದು ಮಂಗಳಮೂರ್ತಿ ಬೊಕ್ಕ ಸಿರಿಗಿಂಡೆ ಮುಡುಕಿ ಪದಮಾಲಿಕೆನು ಸಂಗೀತೋಡು ಸಿರಿ ಸಿಂಗಾರ ಮತ್ತೊಂದುಲೆ ಬೊಳ್ಳಿದೋಟದ ಉದರಗದರ ಪಡೆಯಿನ ಸಂಗೀತ ನಿರ್ದೇಶಕರಾಯಿನ ಗಿರಿಧರ್ ದಿವಾನ್ ಸಜ್ಜನ್ಮೆದ ಸಗಮಿತ್ರೆ ನಕುಲ್ ಅಭ್ಯಂಕರ್ ಮೇರೆನ ಅಬ್ಬರದ ತಾಳಮೇಳದ ಸಂಗೀತ ಪುಗಾರ್ತೆ ಪಡೆಯಿನ ಪದಗಾರರಾಯಿನ ಐರಾ ಆಚಾರ್ಯ ಕಲಾವತಿ ದಯಾನಂದ್ ನಿನಾದ ನಾಯಕ್ ರಮ್ಯಾ ಭಟ್ ಅಜಯ್ ವಾರಿಯರ್ ಸಿದ್ಧಾರ್ಥ್ ಬೆಳ್ಮಣ್ ಕೀರ್ತನ್ ಹೊಳ್ಳ ಜೊತೆಟು ನಕುಲ್ ಅಭ್ಯಂಕರ್ ಮೊಕ್ಲೇನ ಸಿರಿಕಂಠದ ಸ್ವರ ಊರ ಪರ ಊರ ಬಲ್ಲೆಯರು ಎಡ್ಡೆಪ್ಪುದ ಮದಿಪುಡು ಆಶೀರ್ವಾದದ ಸೇಸು ಪಾಡ್ತೇರು. ಸೊಲ್ಮೆಲು ನಮ್ಮ ತುಳುನಾಡು ಇತ್ತಿನಾತ್ ದೈವ ದೇವರ್ನಕಲು ಬೇತವುಲ್ಲ ಇಪ್ಪರ ಸಾಧ್ಯ ಇಂಚಿ ಅವು ನಮ್ಮ ತುಳುನಾಡದ ಕಾರ್ಣಿಕಂತ ಜಪ ನಮ್ಮ ಲೆಕ್ಕಂತಿನ ಸಾಮಾನ್ಯ ಜನಕಲು ಅಕಲು ಮಲ್ತಿನ ಎಡ್ಡೆ ಕಜ್ಜೋಡದ ಹತ್ರ ದೈವತ್ವವನ್ನು ಪಡೆಯರು ಪಡೆದು ನಮ್ಮ ತುಳು ಸಾಹಿತ್ಯಡು ಭಾರತ ಪುರ ತೋಜಿ ಬರನುಂಡು ಇಂಚಿನ ನಮ್ಮ ತುಳು ಸಾಹಿತ್ಯದ ಸಾಲಿಗೆ ಸೇರ ತಯಾರಾದ ಬರನುಂಡು ಸಿರಿಗಿಂಡೆ ಪನಿಪನ ತುಳು ಪದಕ್ಕಳು ಅಂಚನೆ ಮಂಗಳಮೂರ್ತಿ ಪನ್ಪನಂಚಿನ ಕನ್ನಡದ ಭಕ್ತಿಗೀತೆಯಲ್ನ ರಡ್ಡು ಪದ ಪುರ್ಪ ಗುಂಚಿಲ್ಲು ತಾರೇಂದ್ರಣ್ಣೆ ನಮನ ತಾರೇಂದ್ರ ಪಿ ಶೆಟ್ಟಿಗಾರ್ ಬೆನ್ನಿನ ಸಾಹಿತ್ಯದ ಬೆನ್ನಿದ ಫಸಲು ಫಲನೆ ಈ ರಡ್ಡು ಸಾಹಿತ್ಯದ ಪುರ್ಪ ಗುಂಚಿಲ್ಲು ಈ ಪದಕ್ಕುಲೇನು ಧ್ವನಿಸುರುಳಿ ಆದ ಬುಡುಗಡೆ ಮಲ್ತೊಂದಲೇ ಪನ್ನ ವಿಷಯಕ್ಕೆಂದು ಭಾರಿ ಖುಷಿಯಾಂಡು ಭಾರಿ ಪೆರ್ಮೆ ಉಂಡು ಸಂಗೀತ ಲೋಕಡೆ ಪುದುರುಪೋಯಿನಂಚಿನ ಸಂಗೀತ ನಿರ್ದೇಶಕರು ಅಂಚನೆ ಪದಗಾರರ ನಕಲು ನಮ್ಮ ಪೂರ್ವನೇನು ಕೆಬಿ ಕೊಂಡೆ ಮಲ್ತಕ್ಕೆ ಏನಾಯ್ತಲಕ ಸಂಗೀತ ನಿರ್ದೇಶನ ಮಲ್ತದ್ದು ಪದಕಲೇನು ಪಂತೇರು ನಮ್ಮ ಮಾತೆರ್ಲ ಈ ಧ್ವನಿ ಸುರುಳಿನ ಈ ಪದಕಲೇನು ಕೇಂದು ನಮ್ಮ ತುಳುನಾಡದ ಸಾಹಿತ್ಯದ ಪೆರ್ಮೆನ್ ಫಸೇರ್ನಂಚಿನ ಈ ಮಾಮಲ್ಲ ಬೇಲೆಗೆ ಸಹಾಯ ಮಲ್ಪುಗ ತಾರೇಂದ್ರಣ್ಣಗೆ ಪ್ರೋತ್ಸಾಹ ಕೊಡ್ಕ ತಾರೇಂದ್ರಣ್ಣನ ಸಾಹಿತ್ಯದ ಕೃಷಿ ನಾಳೆ ಇಂಚನೆ ಅವನಿಪ್ಪಡು ಪಣದು ಎನ್ನ ಹಾರೈಕೆ ನಮ್ಮ ಹಿರಿಯರು ನಮ್ಮನ್ನು ಬತ್ತಿತ್ತನಂಚಿನ ನಮ್ಮ ತುಳುನಾಡದ ದೇವಿ ದೇವರನಕಲು ದೈವನಕಲಿನ ಸುಗಿತೊಂದು ಆಕಲನ ಆಶೀರ್ವಾದ ನೆಕ್ಕೆ ಏಪಲ ಇಪ್ಪಡು ಆಕಲನ ಬೆರಿಸಾಯ ನೆಕ್ಕೆ ಏಪಲ ಇಪ್ಪಡು ನಮ್ಮ ಊರ್ದ ಬುಳೆ ಆಯ್ನ ಗಂಧಸಾಲೆ ಅರಿತ ಕಮ್ಮೆನ ಲೋಕೋರ್ ಮೆಂಚ ಪಸರುಂಡ ಅಂಚನೆ ಈ ಪದಕುಲ್ನ ಪರಿಮಳ ಲೋಕೋರ್ಮೆ ಪಸರೆಡು ಪಂಡದು ಎಡ್ಡೆಪ್ಪನು ಬಾಯ್ಕೊಂಡ್ವೆ ಸೊಲ್ಮೇಲೆ ಸಾಹಿತ್ಯ ಸಂಗೀತದ ಈ ಕಜ್ಜ ಪೊರ್ಲುಡು ಮೂಡ್ದು ಬರ್ರೆಗ್ ಮಸ್ತ್ ಜನ ಹಿರಿಯರು ಅಂಚನೆ ಸಜ್ಜಲ್ಮೆದ ಸಗಮಿತರು ಬಗೆತರಟು ಸಹಕಾರ ಮಲ್ದೇರು ಬಿರಿಸಾಯ ಮಲ್ತಿ ಸರ್ವೆರಿಗು ಬುಡು ಉಡಲುಡು ಸೊಲ್ಮೆ ಸಂದಾಯಿತ ಮಲ್ಪುವೆ ಸಾಹಿತ್ಯಗೂ ಬಿರಿಸಾಯ ಮಲ್ಪುನ ಅಂಚನೆ ಸಂಗೀತನು ಬಯಕುನ ನಿಖಿಲ್ ಮಾತ ಈ ರಡ್ಡು ಪದ ಮಾಲಿಕೆನು ಉಡಲೋರ್ಮೆ ಎತ್ಕೊಂಡು ಅಂಚನೆ ಪೊರ್ಲುಡಿ ಸ್ವೀಕಾರ ಮಲ್ತದು ಎಂಕಲಿಗು ಶುಭ ಹಾರೈಸುಡು ಪಣಂದು ನಿಖಿಲಿಡ ವಿನಂತಿ ಮಲ್ಪುವೆ ಪ್ರಸಾರ ಮಾಧ್ಯಮಲೈನ ಫೇಸ್ಬುಕ್ ಬೊಕ್ಕ ಯೂಟ್ಯೂಬುಡು ನಿತ್ತ ಬಗ್ಗೆ ತೆರಿಪ ಹೊಂದಿಪ್ಪುವ ನಿಕ್ಲೆನ ಆನೆ ಬಲದ ಸಹಕಾರ ಎಂಕ್ಲಿಗ್ ಇಪ್ಪಡು ನನರ ನಿಕ್ಲೆ ಮಾತ ಉಡಲೋರ್ಮೆ ಸೊಲ್ಮೆ ಸಂದಾಯಿತ ಮಲ್ಪುವೆ. ನಮಸ್ಕಾರ.